ನಮೈನಿ ಬಾರದ ಪೂಂಬೆದ ಒಂಜಿ ಪಲ್ಯ ಮಲ್ಪುಗ ಪೊಯ್ ಎತ್ತ ಪಲ್ಯ ಮಲ್ಪುಗ ಮೊಸರು ದಲ್ಪಾಡ್ದು ಹಾಯ್ ನಮಸ್ತೆ ವೆಲ್ಕಮ್ ಬ್ಯಾಕ್ ಮೈ ಯೂಟ್ಯೂಬ್ ಚಾನಲ್ ಮತ್ತು ಎಂಚೆಲ್ಲರೂ ಸಾಕ್ಯಲ್ಲರು నేను ఇని కొంచెం వాయిస్ బొరందిచ్చి ಜ್ವರ ಬರೋಂದುಂಡ ಆಂಡಲ ರೆಸಿಪಿ ಮಲ್ಪುಗ ಅಂದು ಒಂಜಿ ಪಿದಾರ್ದೆ ಒಂದು ಗೊತ್ತುಂಡದೆ ನಿಗ್ಲೆ ಪೂಂಬೆ ಈ ಪೂಂಬೆಡಿ ಇನಿಯಾನ್ ಒಂಜಿ ಸ್ಪೆಷಲ್ ಒಂಜಿ ಪಲ್ಯ ಮಲ್ಪೊಂದುಲ್ಲೆ ಒಂದು ಬಾರಿ ಹೆಲ್ದಿ ಐನ ಒಂಜಿ ರೆಸಿಪಿ ನಿಕುಲ್ಲ ಟ್ರೈ ಮಲ್ಪುಲೆ ಎಂಕೊಂಜಿ ವಾಯ್ಸ್ ಬರೋಂದಿಜ್ಜಿ ದಯಮಾಲ್ತು ಸಾರಿ ಪೊಯ್ತೆ ನಮ್ಮ ಒಂದು ಎಂಚ ಪಲ್ಯ ಮಲ್ಪುನು ತೂಕ ನೆಕ್ಕಿಯನ್ನು ಮೊಸರು ದಾಲ್ ಮಿಕ್ಸ್ ಮಲ್ತೊಂದುಲ್ಲ ಎಂದು ಡಿಫ್ರೆಂಟ್ ಆದ ಒಂಜಿ ಪಲ್ಯ ಓಕೆ ಭಾರಿ ಟೇಸ್ಟ್ ಆದುಪ್ಪುಡು ಮಾತೆಕ್ಕಲು ತಿನ್ನೋಲಿ ಪೂರಿ ಚಪಾತಿ ದೋಸೆ ವನಸ್ ಮಲ್ಪೊಲಿ ಭಾರಿ ಶೋಕಪ್ಪುನು ಬಲಿ ಪೊಯ್ ಸ್ಟಾರ್ಟ್ ಮಲ್ಪುಗ ಇಂಚ ಕೊಚ್ಚೋಡು ಕೊಚ್ಚಿದು ಇಂಚ ಇಂಚ ಮಲ್ಪುಗ నేను ಪೂರ ಇಂಚನೆ ಕೊಚ್ಚಿದು ಕಣಪೆ ಓಕೆ ಇಂಚ ಕಟ್ಟು ಮಲ್ತುದು నేను ರಪಕ್ಕ ನೀರಿಡು ಪಾಡೋಡು ಇಂಚಿಂಟ ಕಪ್ಪಾಪುಂಡು ಜರ ಕಲರ್ ಚೇಂಜ್ ಆಪುಂಡು ಅಂಚ ನೀರಿಡು ಪಾಡ್ದು ನೆಟ್ಟು ಒಂಜಿ ಇಂಚ ಇಂಚ ಬರ್ಪುಂಡತೆ ಅದೇನು ಇಂಚ ಪಾತದ್ದು ದೆಪ್ಪೋಡು ಒಂದು ಪಾಡ್ಡ ತಿನ್ನಾಗ ಅವಕ್ಕ ಇಂಚನೆ ತಿಕ್ಕುನು ಅಂಚ ಒಂದೇನು ದೆಪ್ಪೋಡು ಇಂಚ ನೆಕ್ಕಿಯಾನು ಮೂಜಿ ಕಾಯಿ ಮುಚ್ಚಿದೆ ತೊಂದೆ ಬೊಕ ಕರಿಬೇವಿನ ಸೊಪ್ಪು ಟೊಮ್ಯಾಟೊ ಅರ್ಧ ನೀರುಳ್ಳಿ ಓಕೆ ಸ್ಟಾರ್ಟ್ ಮಲ್ಪುಗ ಕೊಕೊನಟ್ ಆಯಿಲ್ ಸಾಸಿವೆ ಸೊಪ್ಪು ಈರುಳ್ಳಿ ಬೆಳ್ಳುಳ್ಳಿ ಮೊಸರು ದಾಲ್
ರುಚಿಗೆ ತಕ್ಕ ಉಪ್ಪು, ಸಕ್ಕರೆ, ಮಂಜಾಳ ಪೊಡಿ, ನೀರು ಬಾರ್ದು ಜಿನಕ್ಕೆ ಡ್ರೈ ಉಂಡು. ಚೂರು ನೀರು ಪಾಡ್ಗ ಜಾಸ್ತಿ వచ్చి ಯಾವ ಈತೆ వెయ్యడు. ಇಂದು ತೂಲ ಇತ್ತ ಬೇಯ್ತದಿಲ್ಲಾಂಡು ಒಂಜೇ ಸೆಕೆಟ್ ಬೇಯ್ಪುಂಡು ಮೊಸರುದೆಲ್ಲ ಪಕ್ಕ ಬಾರದ ಪೂಂಬೆಲ್ಲ ಒಂಜಿ ಸೆಕೆಟ್ ಬೇಯ್ತಾಂಡುಂದು ಗಡ್ಲ ಒಟ್ಟಿಗೆ ಏಕೆ ಪಾಡಿ ಇತ್ತ ನಮ್ಮ ಲಾಸ್ಟ್ಗೆ ನೆಕ್ ತಾರಾಯ್ದ ಪೂ ಬಾಡ್ಗ ಆಂಡು ಬಾರದ ಪೂಂಬೆದ ಪಲ್ಯ ರೆಡಿ ಆಂಡು. ವಾ ಒಂಜಿ ಟೇಸ್ಟ್ ಬರ್ಪುಂಡು, ಒಂಜಿ ಪರಿಮಳ ಬರ್ಪುಂಡು ತೂಲೆ ನಿಕ್ಲ ಟ್ರೈ ಮಲ್ತು ತೂಲೆ. ಓಕೆ ರೆಡಿ ಆಂಡು ಮಲ್ತುಗ ಪಲ್ಯ ರೆಡಿ ಆಂಡು ತೂಲೆ. ಟೇಸ್ಟ್ ತೂಕ ನಮ್ಮ ಎಂಚ ವೈದ್ಯ ಬೆಚ್ಚ ಬೆಚ್ಚ ಉಂಡು. ವಾವ್ ಸೂಪರ್. ಪೂರಿಗೆ ಚಪಾತಿಗೆ ಅಂಚಿನಪ್ಪ ದೋಸೆಗೆ ಪೂರ ಭಾರಿ ಸೂಪರ್ ಆತನ. ಕಲ್ಲರ್ ಮಾತ್ರ ಪ್ಲೈನ್ ಉಂಡು.